ಪತ್ತಿ ಪಿಂಗಾರಗು ಕೊರಿಯಪ್ಪನಿಗೆ ದೇವರಪ್ಪನೆ ಬ್ರಹ್ಮಲಿಪಿ ಕಾಲ ಮುಟ್ಟ ಔಸುಗು ಪಟ್ಟ ಜೀವಗು ರೆಕ್ಕೆ ಕೊಡ್ದು ಮಟ್ಟೆಲ್ದ ಮರಿತ ಕುರ್ಲೆ ಆದ ಮೇರೆ ಒಂದು ಪಡ್ಡಾಯಿ ಚಾವಡಿದ ಬೋದಿಗೆದ ಕಂಬ ಪೊಲ್ಲಿಯಂದಿನಲ್ಕ ಮಣ್ಣದ ದುಣ್ಣ ಕುಂದಂದಿನಲ್ಕ ನೀರದ ವರ್ಣ ಪಗರಂದಿನಲ್ಕ ತೊಟ್ಟಿಲ್ದ ಸರಪುಳಿ ಕಡ್ಡಿಯಂದಿನಲ್ಕ ಕಂಬುಳದ ಪೂಕರೆ ಮಾಲಂದಿನಲ್ಕ ನಾಗನಡೆ ಬಲಿಪಬಾಯಿ ಸರ್ಪ ಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ನಮನ ಮಾತೆರೆಲ್ಲ ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊಡ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ತುಳುವ ನೆಲತ ಕಾರ್ಣಿಕದ ಚಿತ್ತುಳೆನು ನಮ ಪ್ರಕೃತಿದ ಮಟ್ಟೆಳ್ದು ಕಲ್ಲು ಪಾರ್ದು ನಂಬುದು ಆರಾಧನೆ ಮಲ್ತೊಂದು ಬತ್ತ ಬೆಮ್ಮೆರೆಗು ಗುಂಡ ಅರಸುಳೆಗೆ ಮಾಡ ಚಿತ್ತೊಳೆಗೆ ಚಾವಡಿ ಇಂಚಂದು ದೈವಳಿಗೆ ಬೆತೆ ಬೇತೆ ರೀತಿಯ ಸ್ಥಾನಮಾನಗಳನ್ನು ಕೊರೊಂದು ಬರ್ತದೆ ನಮ ಅಕಲಿಗೆ ಪೂಜನೆ ಕೊರೊಂದು ಬತ್ತ ಅಂಚಿತ್ತಿನ ದೈವಳಿನ ಪ್ರಕೃತಿರ್ದು ಇಲ್ಲದುಳೆಯ ಆರಾಧನೆ ಮಲ್ಪನಂಚಿತ್ತಿನ ಆರಾಧನೆಲ ಈ ಬೆತೆ ಬೇತೆ ಹೊರಟು ಮನುಷ್ಯನ ಭಕ್ತಿಗನ್ವಯವಾದ ಆ ಕ್ಷೇತ್ರದ ಒಂಜಿ ಕಟ್ಟುಕಟ್ಟಲಿನ ಮಲ್ತದೆ ನೇಮ ನಡಾವಳಿದೊಟ್ಟಿಗೆ ಆರಾಧನೆನ ಪರಂಪರೆದ ಮುಖೇನ ಮಲ್ತೊಂದು ಬತ್ತೇರೆ ಬಂದುಳೆ ಅಂಚಿತ್ತಿನ ಆ ಧರ್ಮದ ಇವಳು ಮನುಷ್ಯನ ಮಾನಸಿಕ ಬೊಕ್ಕ ದೈಹಿಕ ರಡ್ಡು ನಮೂನದ ಸಿಖ್ ಸಂಕಟಗೂ ಬಾರಿ ವಿಶೇಷವಾದ ಮರ್ದಾದ ಫಲಿತ ಬತ್ತದು ಇಡೀ ರಾಜ್ಯದ ನ್ಯಾಯನು ಕೂಡು ಕಟ್ಟಡು ಕಟ್ಟದು ಅವೇನು ಭಾರಿ ಪೊರ್ಲುಡು ತೀರ್ಮಾನ ಕೊರ್ದು ಪತ್ತೇರಿ ಕೂಟುಡು ಮುತ್ತಾದ ನೆಗತ್ತು ಬರ್ಪನಂಚಿತ್ತಿನ ಸತ್ಯದ ಇವಳಾದ ಕಾರ್ಣಿಕೊಡು ಕಾತೊಂದು ಬರ್ಪೇರು ಅಂಚಿತ್ತಿನ ಕಾರ್ಣಿಕದ ದೈವಳ್ನ ಮೂಲ ನೆಲಕ್ಕೆ ಪೋವಡು ಆ ಮೂಲ ನೆಲತ ಕಾರ್ಣಿಕದ ಪೊಲಬುಲೆನು ಜಗತ್ತಿಗೆ ಪಟ್ಟೊಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು ನಮ್ಮ ಟಿವಿ ಕಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ ಇಣಿತ ದೈವ ನಡೆ ಕಾರ್ಯಕ್ರಮಡು ನಮ್ಮ ಬತುಂತಿನಂಚಿತ್ತನ ಜಾಗೆ ಮಾಮಲ್ಲ ಕಾರ್ಣಿಕದ ಪುಣ್ಯ ಸನ್ನಿಧಾನ ಮಲೆತ ನಡುಟು ಬಾರಿ ವಿಶೇಷವಾದ ಪ್ರಾಕೃತಿಕದ ಕಲ್ಲಡು ಬತ್ತಿನಂಚಿತ್ತಿನ ನಂಬಿನಂಚಿತ್ತನ ಭಕ್ತರಿನ ಕಾತೊಂದು ಬತ್ತಿನಿ ಮಾತ್ರ ತಂದೆ ಊರುಗು ಕಬ್ಬಿನಂಚಿತ್ತನ ಮಾರಿ ಮಗಿನನು ದೂರ ಮಲ್ಪೆರಬೋಡಾದು ಗಡುಪಾಡಿ ಜಾಗಿಡು ಕೊಡಿಪಾಡಿ ಸ್ಥಳತ ಹೊರಟು ತನುಕುಲು ಉತ್ಸವನು ದೆತ್ತೊಂದು ಆ ನೆಲಟು ಬತ್ತಿನಂಚಿತ್ತಿನ ಮಾತ ಕಷ್ಟುಳಿನ ಮಲಯಾದ ಬತ್ತಿನ ಮೈಂದಾದ ಪಾರಾಯರೆ ಬೋಡಾದು ಐತೊಟ್ಟಿಗೆ ವರ್ಷ ವರ್ಷ ಮಾರಿ ಮಂಜಿ ಪಣಪನಂಚಿತ್ತಿನ ಉತ್ಸವನು ಪಡೆವೊಂದು ಊರುಗು ದಾತೆಯಾದು ಈ ನಡೆತ ಮಾರಿಲೆಗು ಶಕ್ತಿಯಾದ ಕಾತೊಂದು ಬರ್ಪನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಧರ್ಮದೈವಳ್ನ ಸಾನ್ನಿಧ್ಯ ಮಲೆಜುಮಾದಿ ಜುಮಾದಿ ಬಂಟೆ ಅಂಚೆನೆ ಮೂಲ ಮೈಸಂದಾಯೆ ಐತೊಟ್ಟಿಗೆ ದೈವ ಪಿಲ್ಚಂಡಿ ಬಾರಿ ವಿಶೇಷವಾದ ಧರ್ಮದೈವ ಪಂಜುರ್ಲಿನ ಮಲೆತ ಕೊಡಿಟ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿತ್ತಿನ ಪಣಿಯೂರು ಬೆಳಪುದ ರಡ್ಡು ಗ್ರಾಮನು ಕಾತೊಂದು ಬರ್ಪನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಸತ್ಯೊಳ್ನ ಈ ಪುಣ್ಯ ನಡೆಕ ಬೈದ ಮೂಲ ಮಾತ ದೈವಳಿಗೆ ಆಧಿಕ್ಯದ ಶಕ್ತಿಯಾದ ಮೆರೆದ ಬರ್ಪನಂಚಿತ್ತನ ಶಕ್ತಿ ಮಲೆಜುಮಾದಿ ಜುಮಾದಿ ಬಂಟೆ ಅಂಚಿತ್ತಿನ ಮಲೆಜುಮಾದಿ ಜುಮಾದಿ ಬಟ್ಟೆ ಪರಿವಾರ ಸತ್ಯುಳ್ನ ಪುಣ್ಯ ಸನ್ನಿಧಾನದಡೆ ಪೋಕ ಆ ದೈವಳ್ನ ಪುಣ್ಯ ಪೊಲಬನ್ ನಮ ತೆರೆಯೋನಗ ಬಂದುಳೆ ಬೆಳಪು ಪಣಿಯೂರು ಒಂಜಿ ಗ್ರಾಮ ರಡ್ಡು ಕರೆ ಬೆಳಪು ಗ್ರಾಮಡು ಪಣಿಯೂರು ಇಪ್ಪುನಂಚಿತ್ತಿನ ಈ ನೆಲಟ್ಟು ಈ ಊರುಡು ರಡ್ಡು ಮರ್ಗಿಲ್ಡು ಜಾರಂದಾಯ ಬಂಟನ ಅಂಚಿನ ಬೆತೆ ಬೇತೆ ಶಕ್ತಿಲ್ನ ರಡ್ಡು ಹೊರಟು ಆರಾಧನೆ ಹಾಕೊಂಡು ಐತೊಟ್ಟಿಗೆ ಕೋರ್ದಬ್ಬುಗಳ ವಿಶೇಷವಾಯಿನಂಚಿತ್ತಿನ ರಡ್ಡು ಕಡಿಟ ಆರಾಧನೆ ನಡ್ತೊಂದು ಬರ್ಪುಂಡು ಒಂಜಿ ಗ್ರಾಮಡು ರಡ್ಡು ಕರೆಟ್ ವಿಶೇಷವಾದ ಆರಾಧನೆ ಪಡೆಪನಂಚಿತ್ತಿನ ಶ್ರೇಷ್ಠವಾಯಿನಂಚಿತ್ತಿನ ಕ್ಷೇತ್ರ ಒಂದು ಅಂಚಿತ್ತಿನಡೆ ಪಣಿಯೂರುದ ಜಾಗೆಡಿಪ್ಪನಂಚಿತ್ತಿನ ಬೆಳಪು ಪಣಿಯೂರುಡು ಕಾರ್ಣಿಕೊಡು ಮೆರೆಪನಂಚಿತ್ತಿನ ಧರ್ಮ ದೈವಳ್ಳ ನಡೆಟೆ ಒಂದು ಯಜಮಾನಿ ಕೆಡುಂತನಂಚಿತ್ತಿನ ಎಂಕಲ ಪ್ರೀತಿದ ಪಣಿಯೂರು ಗುತ್ತದ ಯೋಗಿ ಶೆಟ್ರೆಡ ನಮ್ಮ ಪಾತಿರ್ಗ ಯೋಗಿ ಶೆಟ್ರೆ ನಮ್ಮ ಧರ್ಮಜಾರಂದಾಯನ ಆರಾಧನೆ ಮಲ್ತೊಂದು ಬರ್ಪರು ಐತೊಟ್ಟಿಗೆ ಪರಿವಾರದ ಮಾತ ಶಕ್ತಿಲೇನು ನಮ್ಮ ಆ ನಡಿಟತ್ತುಯ್ಯ ಮಲೆ ಜುಮಾದಿ ಬಂಟೆ ಬಂಡ ಭಾರಿ ಪ್ರಾಚೀನವಾಯಿನಂಚಿತ್ತಿನ ಪರಂಪರೆದ ಊರದ ಮಾರಿನ ಗಿಡಪ್ಪನಂಚಿತ್ತಿನ ಅದ್ಭುತ ಶಕ್ತಿ ಈ ನಡೆತ ಬಗೆಟ್ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ಇರ್ತೇವೆ ಯಾನ್ ಪನ್ಪನಾಗ ಯಾನ್ 2004 నుంచి ಮುಂತ ಒಂದಿಟ್ಟು ಯಜಮಾ ಒಂದು ತಪ್ಪ ಗುತ್ತಿನಾರ ಅದು ಒಂದು
ಐದು ಬೊಕ್ಕ ಮುಲ್ತ ತೂವೊಂದುಲ್ಲ ಯಜಮಾನಿಗೆ ಮತ್ತು ಆಣ ಮೂಲು 2000 ಬರ್ಬೋಡು ಎಲ್ಲೂರು ದೇವಸ್ಥಾನ ಬ್ರಹ್ಮ ಕಲಶ ಮೂಲು ಜೀರ್ಣೋದ್ಧಾರ ಮಲ್ಪುನ ಸಂಕಲ್ಪ ಅಂತ ಎಲ್ಲೂರು ದೇವಸ್ಥಾನ ಬ್ರಹ್ಮ ಕಲಶ ಮೂಲು ಪ್ರಶ್ನೆ ದಿಂಡು ಎಂಕರೆ ಪನ್ನ ಒಂದು 23 ವರ್ಷ నుంచి ಒಂದು ನ್ಯಾಯ ವಿವಾದಡು ರೆಡ್ ಗಾಡಿ ಅದು ಒಂಜಿಗರ ತಗಲು ಬರ್ಪೂಜಿ ಬರಂದಿದ್ದೇನೆ ಒಂಜಿಗರ ಮಾತ್ರ ಎಂಕಲು ಬತ್ತ ಮಲ್ತಂತ ಅಲ್ಲಿ ತಮ್ಮ ಸೇವೆನೂ ಮತ್ತು ಉಂತುಜಿ ಆದಾಗ 2000 ವರ್ಷ ಪ್ರಶ್ನೆ ಮಲ್ಪನಾಗ ಪ್ರಶ್ನೆ ಇರ್ದಾದ ರೆಡ್ ಪಾ ಉಂದುಲಗಾರ ಒಟ್ಟು ಅದು ಎಡ್ಡೆ ಮನಸ್ಸಿನ ಎಂಕಲು ಸೇರ್ಗ ಒಟ್ಟು ಪಡು ಮಲ್ತ ಆ ಟೈಮ್ ಮತ್ತು ಒಟ್ಟು ಸೇರಿದ ಪ್ರಶ್ನೆ ದಿನಾಗ ತಾತೋಜಿ ಪನ್ನಾಗ ಮೂಲು ರೆಡ್ ಮಾರಿ ಆವಡು ಒಂಜಿ ಜವನೇರ ಮಂಜ ಆವಡು ನಡಪಡು ಪಣದು ಉಂದಾಂಡು ಆ ಲೆಕ್ಕಡಿಂಗ್ಳು ಮತ್ತು ಸೇರಿ ಒಮ್ಮತ್ತಡು ನಿರ್ಣಯ ಮಲ್ತದ್ದು ಮೂಲು ಜೀರ್ಣೋದ್ರ ಮಲ್ತ ಐಡ್ಬೇಕು ಮುಲ್ತು ಸಾಂಗಡು ಮತ್ತು ಎಡ್ಡೆಡೆ ಎಂಕುಲು ನಡ್ತಂದಿಲ್ಲ ಮಾತು ಇಂಥ ಕಾರ್ಯಕ್ರಮಗಳಿಗೆ ಮಾತು ಎಂಕನೆ ಬನ್ನಾಗ ನಿಂಕುಲು ಬನ್ಯಕ್ಕನೆ ರೆಡ್ಗ ರೆಡ್ಡಿ ರೆಡ್ಡು ಜಾರಂದೆ ಸಾನ ರೆಡ್ಡು ಕೊರ್ದಬು ಸಾನ ಆಣ ಎಂಕಡೆ ಗ್ರಾಮ ಗುಪ್ಪು ಒಂಜೇ ಒಂಜಿ ಮಲೇಜು ಮಾತಿ ಒಂದು ರೆಡ್ಡು ಗ್ರಾಮ ರೆಡ್ಡು ಕರೆಕಲ ಈಗ ಮಲೇಜು ಮಾತಿ ಒಂಜಿ ಅಂಚೆ ಪೊರ್ಲುಡು ಎಂಕುಲು ಇತ್ತ ಸೇರ್ದು ಮಲ್ತಂದಿಲ್ಲ. ವೀಕ್ಷಕ ಬಂಧುಳೆ ನಂಗೆ ಬೆಳಪು ಒಂದು ಪಂಡಿ ಬೆಟ್ಟಿಗೆ ನಂಗೆ ರಪ್ಪ ಮಾತಿರಲ ಮನಸ್ಸಿಗೆ ಬರ್ಪನಿ ದೇವಿ ಪ್ರಸಾದ್ ಶೆಟ್ರೆ SCDCC ಬ್ಯಾಂಕ್ದ ಒಂಜಿ ನಿರ್ದೇಶಕರಾದಿತ್ತೊಂದು ಒಂಜಿ ಜನಸೇವಕೆ ಆದಿತ್ತೊಂದು ಅವೇತು ದೇವದೈವಸ್ಥಾನದ ಜೀರ್ಣೋದ್ಧಾರದ ಐತೊಟ್ಟಿಗೆ ಸಮಾಜಮುಖಿ ಚಟುವಟಿಕೆಲಿಡ್ ಒಂಜಿ ಮುಟ್ಟು ದುಂಬಾದ ಪೋಪನ ಚೆತ್ತನ ಪುಣ್ಯಾತ್ಮೆ ಈ ಒಂಜಿ ಬೆಳಪು ಪಣಿಯೂರದ ಈ ಪ್ರದೇಶದ ಒಂಜಿ ಗುರುಕಾರೆ ಆದಿತ್ತೊಂದು ಮಾತೆರೆಗಳ ಬಾರಿ ಪ್ರೀತಿದಾರ ಆದಿತ್ತೊಂದು ಜನಮಂದ ಮೆಚ್ಚಿನ ಅಂಚಿತ್ತನ ಮುತಾಲಿಕೆ ಆದೊಳ್ಳೆರೆ ಈ ಕ್ಷೇತ್ರದಲ ಒಂಜಿ ಮಲ್ಲ ಜೀರ್ಣೋದ್ಧಾರದ ಜಬದಾರಿನಿದೆ ತಂದು ಈ ಕ್ಷೇತ್ರ ಇನಿ ಪತ್ತೇರಿ ಕೂಟೋಡು ಬಾರಿ ಮುತ್ತಾದ ನೆಗತ್ತ ಬರೊಡ್ಡ ಮೇರಿನ ಪರಿಶ್ರಮ ಬಾರಿ ಮಲ್ಲವು ಅಂಚಿತ್ತಿನ ದೇವಿ ಪ್ರಸಾದ್ ಶೆಟ್ರು ನಮ್ಮೊಟ್ಟಿಗೊಳ್ಳೆರು ಕ್ಷೇತ್ರದ ಬಗೆಟ್ಟು ಈ ಕ್ಷೇತ್ರ ಜೀರ್ಣೋದ್ಧಾರದ ಬಗೆಟ್ಟು ಐತೊಟ್ಟಿಗೆ ಈ ಕ್ಷೇತ್ರ ನನ್ನದುಮ್ಮ ನಡಪ ಒಂದು ಪೋಪನಂಚಿತ್ತನ ವ್ಯವಸ್ಥೆದ ಬಗೆಟ್ಟು ನಮ್ಮ ದೇವಿ ಪ್ರಸಾದ್ ಶೆಟ್ಟರ ಪಾತ್ರಿಗ ನಮ್ಮ ಎಂಗಲ ಬೆಳಪು ಗ್ರಾಮದ ಅತ್ಯಂತ ಪವಿತ್ರವಾದಂಚಿನ ಒಂದೊಂಜಿ ಮಲೈ ಜುಮಾದಿ ಸಾನ್ನಿಧ್ಯ ಎಂಗುಲು ಕಿಂಜೊಪ್ಪನಗಲ ಮಾರಿ ಮಂಜ ಮಲ್ದಿನ ಬಗ್ಗೆ ಎಂಗಲಿಗೆ ನೆನಪುಂಡ ಅಂಡ ಒಂಜಿ ನೇಮಾತಿನ ಬಗ್ಗೆ ಇಂಚುಗು 2018 ಒರಂಬೋಡು ನೇಮಾತು ಕಾರಣದಾದ ಬಂದಾಗ ಒಂದು ಬಾರಿ ಅಜೀರ್ಣಾವಸ್ಥೆ ಇತ್ತು ಒಂಜಿ ಕಿಂಜ ಮುಲಿತ ನೆತ್ತ ಒಂಜಿ ಕಿಂಜ ಒಂದಿತ್ತದು ಆಯ್ತಾ ಉಲೈಡ್ ಒಂದು ಇತ್ತಿನ ಎಂಕಲಿಗೆ ಗೋಚಾರ ಅದೇ ಬೊಕ್ಕ ಬಾರಿ ಅಜೀರ್ಣ ಇತ್ತಿನ ಹಿಡ್ದೋಸ್ಕರ ಊರ್ದವಲ ಇಲ್ಲ ಒಗ್ಗಟ್ಟಿತ್ತಜಿ ಅಂಚ ಅನೇಕ ಸಮಸ್ಯೆಲು ಪೂರ ಎಂಕಲು ಮುಲ್ಪ ಇತ್ತು ಹೂ ಮಲ್ಪುಂಡಲ್ಲ ಮೂಲ ಅಡ್ಡಿ ಆತಂಕ ಇತ್ತು ಅಂಚ ಮಾತೆರ್ಲ ಒಂಜಾದ ಗುತ್ತಿನಾರ್ನ ನೇತೃತ್ವಡು ಮಾತ ಇಲ್ಲ ಗುರುಕಾರ್ನಕಲ್ನ ನೇತೃತ್ವಡು ಈ ಜಾಗದ ಅಭಿವೃದ್ಧಿ ಅವಡೊಂದು ಚಿಂತನೆ ಅನಗ ಎಂಕಲು ಒಂಜಿ ಅವಕಾಶ ಅಂಡು ಮುಲ್ತ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷ ಆಪಿನ ಅಡ್ದುಂಬು ಗರಡಿದ ಜೀರ್ಣೋದ್ಧಾರ ಮಲ್ತ ಅಡ್ಬೇಕ ಮುಲ್ತ ಜೀರ್ಣೋದ್ಧಾರ ಅಂಡು ಅಡ್ಬೇಕ ನಮ್ಮ ಧರ್ಮಜಾರಂದಾಯ ಪಣಿಯೂರ್ದ ಜೀರ್ಣೋದ್ಧಾರ ಅಂಡು ಎಂಕಲ್ನ ಬೆಳಪು ಧರ್ಮಜಾರಂದಾಯ ಈ ಗ್ರಾಮೋಡು ಸಂಬಂಧಪಟ್ಟಿನಂಚಿನ ಮಾತ ದೈವಸ್ಥಾನದ ಜೀರ್ಣೋದ್ಧಾರ ಈ ಮುಲ್ತುರ್ದು ಚಾಲನೆ ಕೊರಿಬೇಕು ಅವು ಪೂರ ಬಾರಿ ಪುರ್ಲುಡು ನಡದ ಅಂಚದು ಈ ಊರಿಗೆ ಬರ್ಪಿನಂಚಿನ ಅನಿಷ್ಟ ಆದಪ್ಪರು ಮಾರ್ಯ ನಮಕ್ ರೋಗ ಅದು ಪರ್ಯಾವು ಜಾನುವಾರುಗಳು ಬರ್ಪಿನ ಸಮಸ್ಯೆ ಅದು ಪರ್ಯಾವು ಮೂಲು ಕೈ ಮುಗ್ಗಿಂಡ ಅವು ಪೂರ ಪರಿಹಾರ ಆಪಣೊಂದು ಪನ್ಪಿನ ದುಂಬುದಾಕಲ್ನ ಒಂಜಿ ಭಕ್ತಿ ದುಂಬು ಒಂದು ಪಂಜ ಕಾಡಿತ್ತನು ಬೆಳಪು ಬಂದಾಗ ಈ ಪ್ರದೇಶ ಬಾರಿ ಕಾಡಿತ್ತನು ಅದೇ ಜನಗಳಿಗೆ ಪೋರೆ ಪೂರ ಬಾರಿ ಭಯ ಇತ್ತನು ಮೂಲತ ಜೀರ್ಣೋದ್ಧಾರ ಇವಾಗ ಇಡೀ ಗ್ರಾಮದ ಅಭಿವೃದ್ಧಿಡೆ ಒಂಜಿ ಲೆಕ್ಕೊಡು ಒಂಜಿ ಹೊಸ ಚೈತನ್ಯ ಬೈದಂಡೆ ಇತ್ತು ಎಂಗಲ್ನಲ್ಪ ಬಾರಿ ಮಲ್ಲ ಕೈಗಾರಿಕಾ ಪಾರ್ಕ್ ಅವನ್ನುಂಡು ಜೋಕುಲೆಗೆ ಕಲ್ಪರೆಗೋಸ್ಕರ ಸುಮಾರು 400 ಕೋಟಿ ರೂಪಾಯಿದ ಸಂಶೋಧನಾ ಕೇಂದ್ರ ಅವನ್ನುಂಡು ಪಾಲಿಟೆಕ್ನಿಕ್ ಕಾಲೇಜ್ ಅವನ್ನುಂಡು ITI ಕಾಲೇಜ್ ಅವನ್ನುಂಡು ಈ ಅಭಿವೃದ್ಧಿ ಅವಡಂದ ಈ ಶಕ್ತಿಲ್ನ ಪೂರ ಪ್ರೇರಣೆ ಅಂದೆ ಅನ್ನ ಒಂಜಿ ನಂಬಿಕೆ ಎಂಗುಲ ಮಲ್ಲು ಈ ಜಾಗದ ಅಭಿವೃದ್ಧಿ ಮಲ್ಪರೆ ಪ್ರತಿ ರೀತಿಡ್ಲ ಮಾತಿರ್ನಲ್ಲ ಸಹಕಾರ ದೇತೊಂದು ಈ ಅಭಿವೃದ್ಧಿ ಮಲ್ದ ಪೊಯ್ಸರಿ ಎದುರ್ದ ಚಪ್ಪರೊನ್ಲ ಮಲ್ದ ನನಾತ ಅಭಿವೃದ್ಧಿ ಮಲ್ಪೋಡು ಪನ್ಪಿನ ಉದ್ದೇಶ ಉಂಡು ದುಂಬುದ ಪೀಳಿಗೆಗೆ ಮಂಜ ಪನ್ನಗದಾದ ಮಾರಿ ಪನ್ನಗದಾದ ನೆತ್ತ
ಪದ್ಧತಿದಾದ ಸಂಸ್ಕಾರದಾದ ಅಂತ ಗೊತ್ತುಜಿ ಅವೇನು ಗೊತ್ತು ಮಲ್ಪಂದ ನಮ್ಮ ಜವಾಬ್ದಾರಿ ಆ ಜವಾಬ್ದಾರಿ ಕೆಲಸವನ್ನು ಮಲ್ತಂದಲ್ಲ ಓಲೋಲು ಪೂರ ಈ ಗ್ರಾಮದ ದೈವಿಕ ಶಕ್ತಿ ಉಂಡ ಅವು ಒವ್ವೇ ದೇವರೇ ಅದು ಪರ್ಯಾವು ಅವೇನು ಅಭಿವೃದ್ಧಿ ಮಲ್ಪಾರ ಎಂಕುಲು ಚಿಂತನೆ ಮಲ್ತಂದಳು. ವೀಕ್ಷಕ ಬಂಧುಳೆ ಒಂಜಿ ಜಾರಂದಾಯ ದೈವದ ಪಾತ್ರೆಯ ಒಡ್ಡ ಪೂರ್ವಾರ್ಜಿತದ ಪುಣ್ಯದ ಫಲವು ನಮಗೆ ವಿಶೇಷವಾದ ನಾರಾಯಣ ಪೂಜಾರ್ಲು ನಮ್ಮೊಟ್ಟಿಗುಳ್ಳೇರು ಜಾರಂದಾಯ ದೈವದ ಪಾತ್ರೆ ತನ್ನ 72 ವರ್ಷ ಪ್ರಾಯವರೆ ಮುಟ್ಟುಗುಲ ಇನಿವರೆ ಮುಟ್ಟೋ ಆ ಧರ್ಮದೈವ ಜಾರಂದಾಯದ ಸೇವೆ ಮಲ್ತದೆ ಬಾರಿ ನಿಷ್ಠೂರವಾಯಿನಂಚಿ ತನ್ನ ನುಡಿಕಟ್ಟದೊಟ್ಟಿಗೆ ಸತ್ಯನಿಷ್ಠದ ಒಂದು ಬದುಕನ್ನು ಕಟ್ಟೊಂದು ಪೋದು ಬಾರಿ ಸೌಶೀಲ್ಯವಂತ ತನ್ನ ಜೀವನಡು ಸಮಾಜಕ್ಕೆ ಒಂದು ಪಾಠರೂಪ ಅದು ಒಂದು ಮುಕ್ಕಲ್ದಿ ಆಯಿನಾರು ಅತ್ತೊಂದು ದರ್ಶನ ಪಾತ್ರೆ ಆಯಿನಾರು ಎಂಚೆಪ್ಪುಡು ಪಣಪನವನ್ನು ತೆರಿಪಾದು ಕೊಡ್ತಾರೆ ಅಂಚಿತ್ತಿನ ನಾರಾಯಣ ಪೂಜಾರ್ಲು ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟನಾರು ಈ ಕ್ಷೇತ್ರದ ಭಕ್ತೆ ಅರಡೊಂಜಾತ ವಿಚಾರ ಪಾತ್ರೆಗ ನಾರಾಯಣ ಪೂಜಾರ್ಲೆ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಸಾನ್ನಿಧ್ಯ ಊರದ ಮಾರಿ ಬೊಕ್ಕ ಮಂಜ ಪಣಪನ ರಡ್ಡು ಕಟ್ಟುಪಾಡು ಉಂಟು. ಈ ಮಾರಿ ಪಂಡದಾದ ಮಂಜ ಪಂಡದಾದ ಮಾರಿ ಪನ್ನಗ ಆನಾದಿ ಪ್ರತಿ ಊರ್ಲ ಒಂಜಿ ಮೂಜಿ ಮಾರಿ ಪನ್ಪನ ಉದ್ದೇಶನ ಉಂಟು. ಅವೇನು ಮೂಲ ಆ ರಡ್ಡು ಮಾರಿದ ಕ್ರಮ ಪ್ರಕಾರಲ ಒಂಜಿ ಮಂಜ ಈ ಕ್ರಮ ಪ್ರಕಾರ ಮಲ್ತಂ ಬರ್ಪನ ಮಾಡ್ದ ದೈವನು ದರ್ಶನ ಮಲ್ಪನ ಅಂಚಿನ ಹೊರತು ಎಂಕಲ್ನ ನಮ್ಮ ಕಾಲೋಡು ದುಂಬುದಗಲ್ನ ಮತ ಮುಡುಕ ಈ ಕಾಲೋಡು ಸುಧಾರಣೆ ಬತ್ತಿ ನಡ್ಬೇಕ ಈ ಮಂಜ ಪನ್ಪನ ಉದ್ದೇಶನು ದೈವನೇ ನುಡಿ ಕಟ್ಟು ಕೊಡ್ತಾನೆ. ಜಮಾದಿನ ಮಲೆ ಜಮಾದಿನ ದರ್ಶನ ಮಲ್ಪನಾಗ ಆ ಪಾತ್ರೆ ಬಂತಂಡು ಯಾನು ಮಾರಿ ಆಂಡಲ ಬಿಡುವೆ ಎಂಕ ನೇಮ ಬಲಿ ಬಿಡ್ಚಿ ಎಂಕ ಮಂಜ ಬೋಡು ಮಂಜ ಬನ್ನಗ ಜವನೀರು ಕೂಡುದು ದುಂಬು ಬೊಲಪು ಕಾಡು ಈ ಜಾನ್ವರ್ಲೇನು ಎರ್ಲೇನು ಬೆತ್ತ ಕಂಜಲೇನು ಪೂರ ಬಿಡುದು ಅವು ಮಾತೆಲ್ಲ ಜವನೀರು ಒಟ್ಟು ಕೊಡುದು ಅಗಲ ಮಂಜಿ ತಾರೂರಿ ಒಟ್ಟು ಮಲ್ತದು ಎಂಕುಲು ಮಂಜಿ ಮಂಜ ಮಲ್ಪಡು ಪನ್ಪನ ದೇವರನ್ನ ಮಲೇಜ ಮಾದಿನ ಜಾಗಡು ಮಂಜ ಮಲ್ತದು ನಮ್ಮ ಪೊರ್ಲುಡು ಕೂಡುದು ಅಲ್ಪ ಬಲಸದಿದ್ದು ನಮ್ಮ ಪೊರ್ಲುಡ ಕೈ ಮುಗಿದು ನಮ್ಮ ಇಲ್ಲ ಕೊನಪಿನಂಡ ಇಡ ಭೋಜನ ಅಂತ ಮಲ್ಪನಾಂಡಲ ಅಂಚಡು ಮಲ್ತಂದು ಅವು ಇಂಚಿನ ಬರೋ ಭೋಜನಡು ಅಗಲಿಗೆ ಬನ್ನ ಒಂಚಿ ಬೊಳಂತರಿತ ನೊಪ್ಪುಲ ಆ ಕೋರಿದ ಕೈಪು ಮಲ್ತು ಕೋರಿಗೆ ಮೂಲಕ ಗಡ್ತದು ಕೈಪು ಮಲ್ತದು ಕುತ್ತದು ಕೈಪು ಮಲ್ತದು ಬಲಸದು ಅಗಲು ಬಲಸದು ತಿಂದದು ಕೈ ಮುಗಿದು ಒಕ್ಕ ತಿನ್ಪಿದು ಮೂಲೆ ಕೋರಿನ ದೈವದ ಪದಾರ್ಥ ಮೂಲೆ ಮಲ್ಪನು ಮಲ್ತದು ಮೂಲೆ ಮಲ್ತದು ಅಂಚನೆ ಐಕ ಬೋಡಾಯಿನ ಚರ್ವದ ಲೆಕ್ಕನೆ ನಮ್ಗೆ ಬೊಲಂತರಿತ ನೊಪ್ಪುನು ಅವೇನಾಗಲು ಮಲ್ತದು ತಿಂದದು ಅಗಲಗಲ್ನ ಇಲ್ಲಾಡು ತಿಪ್ಪಿಡಿ ಅವೆಲ್ಲ ಬಲಸನ ಹೆಚ್ಚು ಕಡಿಮೆ ಅವರ ಬಲ್ಲಿಂದು ತಿಪ್ಪಿಡಿ ತಾರೈ ಪಿರೇನ ತಿಪ್ಪಿಡಿ ಪಂಜೆ ತಿಪ್ಪಿನ ಬಲಸದು ಅಂಚ ಮಲ್ತೊಂದು ಹೋದು ಪೊರ್ಲುಡು ಈ ದೈವದ ಮಿತ್ತೆ ಕಣಿಕರದಿತ್ತು ಅಂದ ಹೆಚ್ಚು ಅಂದೆ ಕೈಪು ಮಲ್ತದು ತಾರೆ ಐತ ತಿಪ್ಪಿಡು ಅವಳು ಹೆಚ್ಚು ಕಡಿಮೆ ಅವರ ಬಲ್ಲಿ ಒಂದು ಅವಿನ ಲಚ್ಚೇಡಿ ಲತ್ತಿ ಲೆಕ್ಕ ಮಾತೆಗಳ ಮಲ್ತದು ದೈವದ ಎದುರುಡು ಕೈ ಮುಗಿದು ಪ್ರೇರಣೆ ಆದು ಅಗಲಗಲ್ನ ಕಂಜಿ ತತ್ತಕೊಂಡಲ್ಲ ಈ ಒಂಜು ಕೋರಿಗೆ ರಡ್ಡು ಕೋರಿ ಕೊರಡು ನಿನ್ನ ದೈವ ಈ ಜಾನುವಾರನ ಧ್ವಜಪಾದ ಕೊರಂಡ ಈ ಒಂಜು ಕೋರಿಯ ಕೊರಡು ಪಣಪನ ಉದ್ದೇಶ ಜವನೇರನ ಈ ಕೂಟ ಈ ಜಾಗಡು ನಡೆದನ್ನು ಪಣಪನ ಉದ್ದೇಶ ದೈವ ದರ್ಶನಡೆ ಫಸ್ಟ್ ಡೇ ಆ ಪಾತ್ರೆ ಮುಖಾಂತರಡು ಇಡೀ ಊರಿಗೂ ತೆರಿಪಾದ ಅವನು ಮೂಲು ಮಾತೆರ್ಲ ಮೂಲು ಇಂಚನೆ ದೈವದ ಅಡಿಕೊಡಿಟ್ಟು ಪುರ ಅವನ ಬಲಸುನ ಬಲಸದು ಅವತ್ತು ಅಂತ ಮಾತ ದೈವದ ಆಯ್ತ ಸುರುವ ಸುತ್ತಲುಂಡು ಆ ಸುತ್ತನ್ನು ಕಣತದು ಮುಲ್ಪ ಸ್ವಚ್ಛ ಮಲ್ತಿ ನಡ್ಬೇಕು ಅವೇನು ದೀದು ಐಗೆ ಬಿಡ್ತಿನ ಸುತ್ತಿಗೆ ಮಾತ ದೀದು ಬತ್ತಿ ಮಾತ ಪೊತ್ತಾದು ಅಲ್ತಬೇಕನ್ನಂತ ದೀಪನವರ ದೀಪ ಪಾಡ್ದು ಐಗೆ ಬಿಡ್ತಿನ ವಸ್ತುಲೇನು ಸುತ್ತಿಗೆನು ದೀದು ಒಕ್ಕರ ಪಂಚಗಜ್ಜೆವನ್ನು ಪೊದ್ದೋಲು ಅವೇನು ಬಲಸ್ತದು ದೈವಗೂ ವಾಮ ಮತ್ತು ದೀದು ಈ ಕೋರಿ ಕುತ್ಕೊಂಡು ಅಂತಿನ ಮಂಜ ಒಂದು ದೇಟು ಅದು ಗಡುಕು ಕುರಿಟು ಕೊರಿ ಮೂಲು ಕೋರಿ ಕುತ್ಕೊಂಡು ಒಂಜಿ ಮೂಜಿ ನಾಲ ಕೋರಿ ಕುತ್ಕೊಂಡು ದೈವಗು ಒಂಜಂಜಿ ದೈವಗು ರಡ್ಡು ಇದಾಡಿ ಐಕೈಕ ಒಂಜಂಜಿ ಲೆಕ್ಕ ಕೋರಿ ಕುತ್ತದು ಅವು ಮೂಲೆ ಉಪ್ಪೊಡು ಮೊಲ್ತದ ಬೊಕ್ಕ ಆ ಚರ್ವನು ಪುಡಾಡಿ ದಿಂಜಾದು ಐಕ ಕೋಲು ದಿನದ ಒಂಜಿ ಬತ್ತಿನ ದೀದು ಅವಿನ ದಂಡು ಪಾಡ್ದು ಅವನು ಆ ರಡ್ಡು ಕರೆ ತುಂಬರೆಗೊಂಡು ತುಂಬುದು ಆ ಪಯ್ಯಾರು ಗಡುಕು ನಮ್ಮ ಗಡು ಟೇಕೊಂಡು ದೇವಡು ಪಯ್ಯಾರು ಜಮಾದಿ ಬಿಡುಪುಚ್ಚಿ ಅವು ನಮ್ಮ ಗಡಿ ಟೇಕೊಂಡು ಒಂಚ ಕಾಲೋಡು ದುಂಬುಕೊನೋ ದೀತೆರಿಗೆ ಅದಕ್ಕೆ ಎರ್ಮೆದ ಗಂಜ ಅದು ಇಲಾಲ ಅದು ತಾರೆದ ಕೊಡಿಟ್ಟು ಬಂದು ದುಂಬುದಾಗಲು ಪಣಪುನ ಎನಿಕೆಯಿಂದ ಅಯ್ತು ಪಯ್ಯಾರು ಜಾಗಡೆ ದೈವರಜ್ಜಿ ಮಾರಿದಂತಿನ ಜಾಗವು ಅಯ್ತು ಮೂಲು ನಮ್ಮ ಜಾಗಡೆ ಕರೆಟು ನೀರು ಬೊಳಪುದ ಜಾಗಡೆ ಆ ಜಾಗ ಅಂಚು ಕಲತೂರು ಸೇರುಂಡು ಆಂಡ ಬೊಳಪೇರು
ಆ ಬಳಪು ಜಾಗಡ್ಕೊಂಡು ಹೋದಿದ್ದೀವಿ ಅಲ್ಪ ನೀರ ಬರಿತ ಒಂದು ತೋಡು ಉಂಟು ಆ ತೋಡು ಬರೀಗ ತಿರ್ತು ಹೋಗ್ಕೊಂಡು ಅಂಚೆ ನಡ್ತೊಂದು ಬೋದಿ ನಿಂತಿನ ಕಟ್ಟಿ ಒಂದು ಒಲ್ತುರ್ದು ಓಡೆ ಮುಟ್ಟ ಗಡು ಉಂಟು ಸಣ್ಣ ಮುಲ್ತುರ್ದು ಪಯ್ಯಾರದ ಗಡಿ ಕೊಣಬಹುದು ದೀವಡು ನಮ್ಮ ಬಲಪದ ಗಡಿ ಲಾಸ್ಟ್ ಕಡೆ ಆಪ್ದಿಗಲ್ ಪಯ್ಯಾರು ಒಂಜಿ ತೋಡು ಉಂಟು ತೋಡು ಆಪ್ದಿಗಲ್ ಅಂಚೆ ಕೊನೋದು ದೀವರ ಹೆಚ್ಚು ಅವಳು ಮಾರಿ ಗಿಡತ್ತದು ಅಲ್ತದ್ದು ಮಾರಿ ಗಿಡತ್ತದು ಕೂಡ ರಡ್ನೆ ಬತ್ತದು ಮೂಲು ಬತ್ತದು ಆ ಕೋರಿನ ಮೂಲು ಕೆಲವು ಜನ ಜವಣೇರು ಕೊಲ್ಬೇರು ತೊಲ್ಲುದು ಬಸದಾಯ್ತ ಅಡಿಗೆ ಮಾತ ಮಲ್ಪೇರು ಅಡಿಗೆ ಮಾತ ಮಲ್ತಾಯಿ ನಡ್ಬೇಕು ಬಳಂತ ನೊಪ್ಪು ಅವಿನ ಮಾತ ಕೋರಿ ಬಳಸರೆ ಉಂಟು ಮತ್ತೆ ಪರಿಹಾರ ಶಕ್ತಿಲಿ ಕೆಲವು ಒಂದು ಒಂಜಿ ತೊಟ್ಟೆ ಅಡಿ ಅವು ಬಲಸ ದೀವರ ಐತ ಒಂಜಿ ತೊಟ್ಟೆ ಮಲ್ಪೇರು ಪೆಲ್ಲತ್ತೈರತ ಐಟು ಮಾತ ಬಲಸ ದೀವರ ಅಂದ ಅವು ಅಂದೆ ಅವು ಎರೆಗೆ ಮಾತ ಕೊರ್ರೆ ಉಂಟು ಕೈ ಮುಗಿದ ಮಾತು ಆಗಪ್ಪನಾಗ ಅವು ಕೆಲಸದಾರಗಳಿಗೆ ಆಗಲಿಗಲೇ ಸಂದಾರ ಬೊಕ್ಕ ಇತ್ತೇನೇನು ಮಾತಾಡಲಿ ಬಹುದಿನಗಳಿಗೆ ಬಳಸಿದ್ದು ಮುಳು ಕೈ ಮುಗಿದು ಆಗದಿನ ಆಗಪ್ಪನ ಕ್ರಮ ಅವಳ ಭಂಡಾರ ಅಪರ್ತುಡು ಕೊನಪೋಡು ಬೊಕ್ಕ ಬಳಸ್ತೀನಿ ಪುನಃ ಭಂಡಾರ ಜತ್ತದ ಆಯಿ ಭಂಡಾರನು ಊರ ಕೊಣಬೋದು ಆ ಜಾಗಡು ಕೊಣೋದು ಮುಟ್ಟಾಯಿ ನಡ್ಬೊಕ್ಕ ಬೊಕ್ಕ ಆಗಲಿಗೆ ತಿನ್ಪಿನ ಆಹಾರದ ವ್ಯವಸ್ಥೆ ಇಂಚ ಉಂಡು ಐತಿ ಲೆಕ್ಕ ಪಟ್ಟದ ತಿನ್ಪಿ ವೀಕ್ಷಕ ಬಂಧುಗಳ ನಮ್ಮೊಟ್ಟಿಗೆ ಪಣಿಯೂರು ಕರುಣಾಕರ ಶೆಟ್ಟರುಲ್ಲೇರಿ ಈ ಪ್ರದೇಶಡು ಮಾತ ಮುತ್ತು ಬಾರಿಕೆ ದಕ್ಲಿನ ಬಾರಿ ಪ್ರೀತಿರಿ ಕಟೊಂದು ಬೋಪನಾರು ಐತೊಟ್ಟಿಗೆ ರಂಗಕಲಿಕ್ಲಿಡ್ಲ ಯಕ್ಷಗಾನ ಐತೊಟ್ಟಿಗೆ ತಾಳಮದ್ದಳ ಕ್ಷೇತ್ರುಳ್ಳ ಬಾರಿ ಪುಗರ್ತೆ ಪಡೆಯಿನಾರು ಬಾರಿ ಸಮಾಧಾನಡು ಮಾತಿರೆಲ್ಲ ಒಂಜಿ ಹೊಂದೊಂದು ಬೋಪನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ಚಾತುರ್ಪು ಅರಡುಂಡು ಐತೊಟ್ಟಿಗೆ ಔದ್ಯೋಗಿಕ ರಂಗೋಡು ಬಾರಿ ವಿಶೇಷವಾದ ಹೋಟೆಲ್ ಉದ್ಯಮಗ ಪ್ರಸ್ತುತ ಪಜ್ಜದಿತ್ತನಂಚಿತ್ತಿನ ಪ್ರಸ್ತುತ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಂಚಿತ್ತಿನ ಗೌರವಾನ್ವಿತ ಪಣಿಯೂರು ಗುತ್ತು ಕರುಣಾಕರ ಶೆಟ್ಟರ ಪಾತ್ರೆಗ ಕರುಣಾಕರ ಶೆಟ್ಟರೆ ಬೇತೆ ಬೇತೆ ರೀತಿಯ ದೈವದ ಸಾನ್ನಿಧ್ಯದ ವ್ಯವಸ್ಥೆಲುಪ್ಪ ಅಂಡ ಮೂಲು ಮಲೆಜುಮಾದಿಯಾದ ಯಾನು ಪ್ರಪ್ರಥಮ ತೋಪನಿ ಈ ರೀತಿ ಪ್ರಕೃತಿದ ನಡುಟು ಇಂಚಿತ್ತಿನ ಮಲೆಜುಮಾದಿನ ಪಂಜುರ್ಲಿನ ಐತೊಟ್ಟಿಗೆ ಮೈಸಂದಾಯನ ಗುಡ್ಡ ಕಾಡದ ನಡುಟು ಮೈಸಂದಾಯನ ಐತೊಟ್ಟಿಗೆ ಪೀಲ್ಚಂಡಿನ ಈ ಸಾನ್ನಿಧ್ಯದ ಬಗ್ಗೆ ದಾದ ಬಂತು ದಾನೆ ಬಂಡ ಒಂಜಿ ಒಂದು ಎಲ್ಲೂರು ವಿಶ್ವನಾಥನ ಒಡೆತನಗೂ ಒಳಪಡಿನಂಚಿತನ ಕ್ಷೇತ್ರ ಒಂದು ಅಂಚ ಈ ಕ್ಷೇತ್ರದ ಬಲೈ ಈ ಮಲೆಜುಮಾಜಿನ ಪ್ರಧಾನ ಕರ್ತವ್ಯದಾದ ಪಂಡ ಒಂದಿನ ಕಾಪುನ ಇಂಕಲ್ ಬಲಪು ಪಣಿಯೂರನು ಕಾಪುನಂಚಿತನ ಒಂಜಿ ರಕ್ಷಕೆ ಅಂಚ ಈ ಜಾಗಡು ಏಣಿಕಾಲುಡು ಬತ್ತದು ಈ ಮಲೆಜುಮಾತಿ ಪಂಚಪರಿವಾರ ದೈವವನ್ನು ಒಟ್ಟಿಗೂ ಬತ್ತದು ಉಂಡಾತೆ ಪಂಪಿನ ವಿಚಾರ ನಂಗೆ ತಿಳಿಯಂತ ನೆತ್ತ ವಿಚಾರನು ಎಂಕಲ್ನ ಹಿರಿಯರ್ನಗಳು ಈತ ಪುರ್ತಕು ಸುಮಾರು ಪಂಡೆ ಅಂಟಲ್ಲ ಕೆಲವು ವಿಷಯ ಚೂರು ಬುಡ್ದು ಬೋತನೆ ಅಂಚೂರು ಪಂಡೆ ಎನ್ನ ಅನುಭವ ಎಂಕಲ ಒಂದು ಮುಳ್ಪದ ಒಂದು 50 ವರ್ಷದ నుంచి ಈ ಜಾಗಕ್ಕೆ ತೂತಿನ ಈ ಜಾಗಕ್ಕೆ ಬೈದಿನಂಚಿತನ ನೆನಪುಂಡು ಅಂಚಾದ ಆ ಬಗ್ಗೆ ಪನೋಲಿಯಾನ ಒಂದು ಪ್ರಧಾನವಾದ ಒಂದು ಊರುಡೊಂಜಿ ಒವ್ವ ಈ ದೈವಿಕತೆಗೆ ಸಂಬಂಧಪಟ್ಟದೊಂದು ಇಕ್ಕಟ್ಟಾಂಡು ಅವು ಸಾಮಾನ್ಯವಾದ ಕ್ಷೇತ್ರ ದೈವ ಕ್ಷೇತ್ರದ ಆಪಿನ ಇಕ್ಕಲಿಗೆ ಮತ್ತು ಗೊತ್ತಿತ್ತಿನ ವಿಚಾರ ಇಕ್ಕಟ್ಟಾಂಡು ಆಂಡಲ ಮುಂತ ಕೆಲಸಗಳು ನಿರಂತರವಾದ ನಡ್ತಂಬುಂಡು ಆ ಕಾಲೋಡು ಈ ಜಾಗಡು ದಾಲಲ ಇತ್ತೀಚಿ ನಾರಾಯಣ ಪೂಜಾರಿ ಗೊತ್ತುಂಡು ಈ ಜಾಗಡು ಮಲೆ ಮಾಡ್ಲಿತ್ತಿ ఒక ದೈವ ಸಾನ್ನಿಧ್ಯ ಮಿತ್ತು ಮಾಡುಪ್ಪನ ಸಾನ್ನಿಧ್ಯಡುಕಲ್ನ ದೈವಲತ್ತು ಇತ್ತೀಜಿ ಎಂಕರಿಗೆ ಒಂಜಿ ಅಟ್ಟಿಲ್ ಮಲ್ಪನಂಚಿನ ವ್ಯವಸ್ಥೆಲ ಮೂಲ ಇತ್ತೀಜಿ ಕೊಡೆ ಪತ್ತೊಂದು ರಾತ್ರಿ ಮಾರಿಗೆ ಕೊಡೆ ಪತ್ತೊಂದು ಇಂಚು ಮಿತ್ತದ ಬರ್ಸ ಬರೋಡು ಕೊಡೆ ಪತ್ತೊಂದು ಅಂದ್ರೆ ಬರ್ಸದ ನೀರು ಬರೋಡು ಐಕ ತೂಪತ್ತುಜು ಮಡಲ್ಡು ಚರ್ಮುಡು ಮತ ಮಲ್ಪನಂಚಿನ ಕಾಲ ಇತ್ತು ಕುತ್ತಿನ ಕೋರಿನ ಅಡದು ಬಳಸೋದು ಅಂಚಿನ ಕಷ್ಟದ ಕಾಲೆಲ್ಲ ಇತ್ತು ಮೂಲು ಅಂಚಿನ ಕಷ್ಟದ ಕಾಲುಳ್ಳ ಮೂಲು ಬೇಲೆ ನಡುತ್ತೊಂದೇ ಇತ್ತು ಐಡ್ಬೇಕ ದೈವ ಸಂಕಲ್ಪ ಪ್ರಕಾರ ಕಾಲಕ್ರಮೇಣ ಮಾತಾ ಭಕ್ತರನ್ನು ಮಲೆಜುಮಾದಿ ಒಟ್ಟು ಮಲ್ಪಾಯಿ ಆಯ್ತು ಐಕ ಮೂಲ ಕರ್ತೃತ್ವ ದೈವ ಮಲೆಜುಮಾದಿನೇ ಎಂಕಲು ಒಟ್ಟಾಯನಂಚಿನ ಎಂಕುಲು ಇತ್ತೆ ಎಂಚವುಲ್ಲ ಪಂಡ ಪೇರ ನೀರ್ದಕ್ಕೆ ಎರಕವಾದವಲ್ಲ ಭಾರಿ ಪೊರ್ಲಾಪನು ಮೂಲಿತ್ತೆ ಮಂಜ ಪಂಡರು ಮಂಜದ ಕೆಲಸ ಹೆಚ್ಚು ಕಡಿಮೆ ಎನ್ನ ವರ್ತಮಾನ ಕಾಲಡು ಮೂಲು ಈ ಪರಿಸರಡು ಅಲ್ಲ ಅಂಚಿನ ಒಂಜಿ ಮಂಜದ ಕೆಲಸ ಆವಂದು ಮಂಜದ ಸ್ವರೂಪದಾದ ಬಂದು ನಾರಾಯಣ ಪೂಜಾರಿ ತೆತ್ತು ಪಂಡೇರು ಪುರಳ ಮೂಲಿತ ಏದು ಪಂಡ ಒಂಜಿ ಇಲ್ಲಾಗ ಒಂಜಿ ಸೇರಾರಿ ಒಂಜಿ ಕೋರಿ ಒಂಜಿ ತಾರಾಯಿ ಇಂಚ ಒಂಜಿ ನಿರ್ಣಯ ಮಲ್ತ ಆ ಪ್ರಕಾರ ಕಟ್ಟಿ ಇಲ್ಲು ತಪ್ಪಂದು ಅವನ ಕಂತು ಕೊಡ್ತಾರೆ ಎನ್ನೆಲೆ ಕೊಡ್ದು ಆಲೋಚನೆ 300 ಕೋರಿ ಮುಟ್ಟಾಕೊಂಡು ಆ 300 ಕೋರಿನ ಮೂಲೆ ಜವನರು ಮಾತ್ರ ಸೇರಿದು ಅವದೆಲ್ಲ ಒಡೆಲ್ಲ ಕೊನೋದು ವ್ಯಾಪಾರಸ್ಥರನ್ನ ಕೈ ಕೊನೋದು ಅವನ್ನ ಕ್ಲೀನ್ ಮಲ್ತಕ್ಕಂಥ ವ್ಯವಸ್ಥೆ ಮೂರು ನಮ್ಮ ಜವನರು ನಮ್ಮ ಊರದ ಜವನರು ಮಾತ್ರ ಸೇರಿದು ಮುಲ್ಪನೆ ಐಕೆ ಬೋಡಿದಿನ ವ್ಯವಸ್ಥೆ ಜೀವ ಪ್ರಸಾದ್ ಶೆಟ್ಟರು ಮಲ್ತು ಕೊಡ್ತಾರೆ
ಮೂಲೆ ಕುತ್ತದು ಮೂಲೆ ಅಟ್ಟಿರ್ ಮಲ್ತದೆ ಎಂಕುಲೆ ಗ್ರಾಮದ ಕೂಡ ಸೇರಿದ ಐಕೆ ಬೋಡ್ತನ ಮುಂಚೆ ಸಾಮಾನು ಪಾಡ್ದು ಅವನು ಮೂಲೆ ಮಲ್ತದು ಪಟ್ಟನು ರಾತ್ರಿಗೆ ಆ ಪ್ರಸಾದನ ತಿನ್ನರೆ ಬರ್ತಿನ ಜನ ಎತ್ಕೊಂಡ ಕಡಿಮೆದ ಅಂತೆ 1,500 ಜನ. ಈ 1,500 ಎಂಕುಲು ಸಾಮೂಹಿಕವಾದ ಮಾತೆಲ್ಲ ಒಟ್ಟು ಉಂಟು ಅವು ಗುತ್ತದ ಬರ್ಕೆದ ಗುತ್ತಿನಾರ್ನಗಳ ಅವಡು ಅತ್ತನ ಸಾನಗರಡಿದ ಪೂಜಾರ್ಲ ಅವಡು ಇಂಚಿನ ನಾನಾ ಜಾತಿದ ನಾನಾ ಪಂಗಡದ ನಾನಾ ಒಂದಿತ್ತ ಮತದ ಧರ್ಮದಗಳು ಮಾತೆಲ್ಲ ಒಟ್ಟ ಒಂದು ದೇವಿ ಪ್ರಶಸ್ತಿಲ್ಲ ಒಟ್ಟು ಕುಂತ ಇಂಕ ಮಾತ ಪುರ್ಲುಡವಿನ ಭೋಜನ ಮಲ್ಪ ದೈವದ ಪ್ರಸಾದ ಅಕ್ಕಳು ಪನ್ನೆಲ್ಕನೆ ಮೂಲು ದೈವಗೂ ಬಲಸೊಂಡು ಅಡು ಬಲಸದ ಆಯ್ನ ಹಿಡಿದ್ಬೇಕ ಪೂಜೆ ಹಾಕೊಂಡು ಪೂಜೆ ಆಯ್ನ ಹಿಡಿದ್ಬೇಕ ಈ ನಗನಾಣ್ಯ ಪತ್ತೊಂದು ಮೂಡಾಯಿಲ್ ಪಣಿಯವರು ಮೂಡಾಯಿಲ್ ಉಪ್ಪುನ ಅಂತ ಮುಲ್ತ ಪೂಜೆ ಮಲ್ಪನ ಒಂದು ಲಾಕಲನೆ ಜಗನ ಪೂಜಾರ ಮಲ್ಪೇರು ಅಂಚೆ ಒಂದೇನು ಜಗನ ಪೂಜಾರನ ಒಟ್ಟಿಗೂ ಗ್ರಾಮ ಮತ್ತು ಗುತ್ತಿನಾರ ಪೋಡು ಅಂಚೆ ಬೋಡು ಬಿಡ್ತಾನೆ ಜಾಗದಗಳು ಪೋದು ಅವಳು ದೀದು ಬರ್ತದೆ ಈ ಸಹಭೋಜನ ಮಲ್ಪನು ಒಂದೊಂದು ಬಾರಿ ವಿಶೇಷವಾದ ಸಂಗತಿ ಬಕ ದೈವ ಮಲೆದು ಮಾತಿನ ಬಗ್ಗೆ ಪನರ್ಬಂಡ ಮಸ್ತುಪ್ಪು ಮೂಲು ಈ ಬಳಪು ಗ್ರಾಮಡು ನಾನು ಗ್ರಾಮದ ಬಗ್ಗೆ ಪನರ ಅಂಡ ಎಂಕಲೆ ಗ್ರಾಮಡು ಈ ಗ್ರಾಮದ ಕ್ಷೇತ್ರದ ಬುಲ ಇವೆ ದೇವಸ್ಥಾನ ಮೂಲು ರಡ್ಡು ಪುರ ಎಂಕಲಿಗೆ ಭಾರಿ ಪುಣ್ಯ ಮಲ್ದಿನಗಳು ಎಂಕಲು ಬಕ ಎಂಕಲ್ನ ಬಳಪದ ಬಗ್ಗೆ ವಿಶೇಷವಾದ ಮಲ್ಪುಂಡ ಒಂದು ಭಾರೀ ದೈವಲಿನ ಆರಾಧನೆ ಮಲ್ಪನ ಒಂದು ಕ್ಷೇತ್ರ ಈ ಬಳಪು ಗ್ರಾಮ ಐಕ ನಿದರ್ಶನದಾದ ಮುಂಡ ರಡ್ಡು ಜಾರಂದೆ ರಡ್ಡು ಕೋರ್ದಬ್ಬು ರಡ್ಡು ಬೈದಿರ್ಲ ನಗರಡೆ ಇಂಚ ಪೂರ ರಡ್ಡು ಉಂಡು ಪಂಡ ಈ ಒಂಜಿ ಕಿನ್ನೆ ಗ್ರಾಮಡು ರಡ್ಡು ಮುಂದಕ್ಕಿದಾದ ಸಂಪನ್ಮೂಲದಾದ ಪಂಡ ಬಜ್ಜಿ ಕೃಷಿ ಆಧಾರಿತ ಭೂಮಿದ ನಾನು ಉಪ್ಪುನು ಒಂಜಿ ಕಾಲಡ ಒಂಜಿ ಮಲ್ಲ ಒಂಜಿ ಬೋರು ಗುಡ್ಡದಲ್ಲಿ ಕೆತ್ತ ಒಂಜಿ ಬಳಪು ಗುಡ್ಡೆ ಆ ಗುಡ್ಡೆಡ್ತಿನ ಸೊಪ್ಪುನು ಕೊನೋದು ಎಂಗಳು ಕೃಷಿ ಮಲ್ತೊಂದಿತ್ತ ಬತ್ತಿನ ಸಂಪನ್ಮೂಲಗಳು ಈತ ಮಾತ ಸೇವಾ ಕಾರ್ಯನು ದೈವನ ಸೇವಾ ಕಾರ್ಯನು ಮಲ್ತೊಂತ ಈ ಒಂಜಿ ಮಲೆಜುಮಾದಿದಾದ ಪಂಡ ಈ ಗ್ರಾಮಗೂ ದೇವರಿಜ್ಜಿಡ್ಲ ಒಂದಿಂಗಳು ಗ್ರಾಮ ಸರ್ವರ್ಲ ಒಗ್ಗಟ್ಟಿಡು ನಡಪವನ ಅಂಚಿತ್ತನ ಒಂಜಿ ವ್ಯವಸ್ಥೆ ಉಂಟು ಅಂಚ ಈ ಮಲೆಜುಮಾದಿಗೆ ಏತು ಕಲೆಕಾರ್ಣಿಕ ಉಪ್ಪು ಪಂಡ ನೆಟ್ಟೆ ಪೋನಾಗ ಕೆಲವರು ಜನ ಇತ್ತೆ ಪನ್ಪೆರೆ ಯಾನ್ ಪೋನಾಗ ರಾತ್ರಿದ ಭಕ್ತರು ಪೋನಾಗ ಎಂಗೆ ಮಲೆಜುಮಾದಿನ ಪ್ರತ್ಯಕ್ಷ ತೂವಿನಲ್ಲಿ ಕಾಂಡು ಪಂಡು ಪಕ್ಕ ಕೆಲವು ಪೆತ್ತಲು ತಪ್ಪಾಡ್ದು ಒಪ್ಪಿನ ಅವಿನ ಬಕ್ಕ ಧೂಮ ಮಲೆಜುಮಾದಿಗೆ ಪಟ್ಟಪರಕೆ ಪಂಡದು ಅವು ಕೂಡ ತಿಕ್ಕದಿನ ಅಂಚಿನ ನಿದರ್ಶನಲು ಬೋಡುತ್ತಿನಾತು ಉಂಡು ಬಕ್ಕ ಮಾರಿದ ಕಲಲ ನೆತ್ತ ಎದುರುಡೆ ಉಂಡು ಮಾರಿದ ಕಲ ಮುಲ್ತುರ್ದು ಮಾರಿನ ಗಿಡ ತೋರ್ಕೊಂಡು ದೀದ್ ಬರ್ಪಿನ ಕ್ರಮಲ್ಲ ಪಂಡೇರು ಬಕ್ಕ ಈ ಜುಮಾದಿನೊಟ್ಟಿಗೂ ಪಂಚಪರಿವಾರ ದೈವಲ್ಲ ಒಲ್ಲೆರು ದೈವಲ್ಲ ಘಟಾನುಘಟಿ ದೈವಲೆ ಈ ಕಾಲಡು ಮಸ್ತ್ ಕಲೆಕಾರಣಿಗಿತ್ತಿನ ದೈವಲೇ ಮೂಲು ಮಲೆ ಜುಮಾದಿನೊಟ್ಟಿಗೂ ಒಲ್ಲೆರು. ಬಂದುಳೆ ಸೊಂಟೊಡ್ದು ತಿರ್ತ ಆಣಾವತಾರ ಸೊಂಟೊಡ್ದು ಮಿತ್ತ ಪೊಣ್ಣಾವತಾರ ಬಾಯಿಡ ಮಧುಮಾಂಸ ಕೆಕ್ಕಿಲ್ಡರುಂಡ ಮಾಲೆ ಆಳುದ್ದ ಜಡೆ ಗೇಣುದ್ದ ಮಿರೆನ ಪಡೆವೊಂದು ಬಲತ ಮಿರಿಟ ಅಮೃತ ದತ್ತ ಮಿರಿಟ ವಿಷನು ಧಾರಣೆ ಮಲ್ತೊಂದು ಬಲತ ಮರ್ಗಿಲ್ಡ ಬೊಳಿಯ ಸಂಕಮಾಲೆ ಎಳತ ಮರ್ಗಿಲ್ಡ ಕರಿಯ ಸಂಕಮಾಲೆ ಆಳಪಾಂಪು ನೂಲ ಕೈಸಾಂಗಡು ಬೂತಳಕು ಜತ್ತು ಬತ್ತನಂಚಿತ್ತಿನ 4 ಪಡೆವೊಂದು ಬತ್ತನಂಚಿತ್ತಿನ ಕಾರ್ಣಿಕದ ಶಕ್ತಿ ಜುಮಾದಿ ಇಂದು ಪಂಪ ಸರಳು ಪತ್ತಿನಡೆ ಸರಳ ಜುಮಾದಿ ಮಲೆ ಪತ್ತಿನಡೆ ಮಲೆ ಜುಮಾದಿ ಕಾಂತತ್ತಿ ಕರಿವಲ ಆರಾಧನೆ ಮಲ್ತಂಡ ಕಾಂತೇರಿ ಜುಮಾದಿ ಮರ್ಲೆ ಪೊರ್ಲೆ ಅದು ಮರ್ಲು ಜುಮಾದಿ ಇಂಚ ಜುಮಾದಿನ ಬೆತೆ ಹೊರತು ಆರಾಧನೆ ಮಲ್ಪನ ತುಪ್ಪ ಅಂಚಿತ್ತಿನ ಮಲೆಟು ಕುಲ್ಲೊಂದು ಊರ್ದ ಮಾರಿಮಗಿನ ದೂರ ಮಲ್ಪನಂಚಿತ್ತಿನ ಊರುಗು ಕಬ್ಬಿನಂಚಿತ್ತನ ಮಲೆಮೈಂದಿನ ಕರ್ತದೆ ಲೋಕದ ಭಕ್ತಿರಣಿ ಎಡ್ಡೆ ಮಲ್ಪನಂಚಿತ್ತಿನ ಕಾರ್ಣಿಕದ ಶಕ್ತಿ ಮಲೆ ಜುಮಾದಿ ಐತೊಟ್ಟಿಗೆ ನಂಗೆ ಬಾಲುಳಿ ಭಜನೆದ ಪಿಲಿದೈವ ಪಿಲ್ಚಂಡಿ ಈ ನಡಿಟ್ಟು ಮಂಜು ಪೂಂಜರ್ನ ಪುರಾಪುಗು ಬತ್ತದು ಈ ನಡಿಟ್ಟು ಕಾಡದ ನಡಿಟ್ಟು ಕಾಪುನಂಚೆತ್ತಿನ ಆ ಕಾರ್ಣಿಕದ ಶಕ್ತಿ ಒಂಜಿ ಮರ್ಗಿಲ್ಡು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದಿದು ಕಾತೊಂದು ಬರ್ಪನ ಅತಿಕಾರಿ ಪಣಪುನ ಬಿದೆ ಕದಿಕೆ ಪಣಪುನ ಪುಲ್ಲು ಮನೋಲಿ ಪಣಪುನಂಚೆತ್ತನ ಪುರ್ಪ ಇಕ್ಕೇರಿ ಪಣಪುನಂಚೆತ್ತನ ಪಣವುಗ ಆಧಿಕ್ಯನು ಪಡೆಯಿನಂಚೆತ್ತನ ಭೂಮಿ ಉಂಡಾನಗ ಉಂಡಾಯಿನಂಚೆತ್ತನ ಕಾರ್ಣಿಕದ ದೈವ ಪಂಜುರ್ಲಿ ಐತೊಟ್ಟಿಗೆ ಬೆನ್ನಿ ಬುಲೆಸೆಲೆ ಭಾಗ್ಯೋಗು ಬೆರಿತಾಂಗು ಕೊರ್ದು ದೇವೆರಡೊಂಜಿ ಮುಟ್ಟು ತಿರ್ತು ದೈವಳೆರಡೊಂಜಿ ಮುಟ್ಟು ಮಿತ್ತು ಪಣಪುನಲಕ ನೇಮದ ಕಲುಟು ದೇವೆರೆ ಹೊರಟು ಬತ್ತದು ದೇವೆರೆ ಹೊರಟು ಶುದ್ಧ ಸಾತ್ವಿಕಡು ಮೆರೆಪುನಂಚಿತ್ತಿನ ಕಾರ್ಣಿಕದ ಮೈಸಂದಾಯಲ ಈ ಕಾಡುಗುಡ್ಡೆದ ಮಲೆತ ನಡುಕು ಬತ್ತದು ಲೋಕುಗು ಕಬ್ಬಿನಂಚಿತ್ತನ ಮಾರಿಗಿಡ ಪುನ ಪೊರ್ತುಡು ನಿಕುಲೊಟ್ಟಿಗೆ ಯಾನುಲ್ಲೆ ಅಂದ ಭಾಷೆ ಕೊರ್ಪುನಂಚಿತ್ತಿನ ಒಂಜಿ ಶ್ರೇಷ್ಠ ಸಾನ್ನಿಧ್ಯ ಈ ಸಾನ್ನಿಧ್ಯದ ಮಾತ ಭಕ್ತರಿಡ ಪಾತ್ರೆನಲ್ಲಿ ಕಾಂಡು ಮಲೆತ ಕೊಡಿಟ್ಟುಂತೊಂದು ಭಕ್ತರೆ ಬುಡಲಿಡು ನಿಕುಲು ಮಾತೆರ್ಲ ಒಟ್ಟಾವಡು ನಿಕುಲು ಮಾತೆರ್ಲ ಏತು ಬೆನ್ನಿ ಬುಲೆಸೆಲೆ ಭಾಗ್ಯ ಮಲ್ತರನ್ನಲ್ಲ ಸಂಘೆ ಶಕ್ತಿ ಕಲವಿಗೆ ಪನ್ಪುನಲ್ಕ ನಿಕುಲು ವನಭೋಜನ ಮಲ್ಪುನ ಬುಕೇನ
ಕೂಡು ಕಟ್ಟದು ಒಂಜಿ ಒಟ್ಟಾದು ಬೆಂದದ ಕಂತಿನವೇನು ಪಟು ತಿನ್ಪು ನಲ್ಕ ಮಲ್ತಾರಂದಂಡ ದುಂಬುದ ದಿನೋಕಲೆಡ ನಿಕಲ್ಡ ಒಗ್ಗಟ್ಟಿಪ್ಪು ಪಣಪನಂಚಿತ್ತಿನ ಮಲ್ಲ ಸಂದೇಶದ ಹೊರಟು ಕಟ್ಟಿನಂಚಿತ್ತಿನ ಒಂಜಿ ಶ್ರೇಷ್ಠ ಆರಾಧನೆದ ಕಲ ಊರದ ಮಾರಿ ಗಿಡಪುನೆ ತೊಟ್ಟಿಗೆ ನಮ್ಮ ಮಂದಿಲು ಒಟ್ಟಾದು ಮಂಜದ ಭೋಜನ ಮಲ್ಪನಂಚಿತ್ತಿನ ಈ ಶ್ರೇಷ್ಠ ಸಾನ್ನಿಧ್ಯದ ದೈವಲ್ನ ಮಾತ ಅನುಗ್ರಹ ಈ ಊರ್ದ ಕಲೆಗೆ ಮಾತ್ರತ್ತೆ ನಮ್ಮ ಟಿವಿದ ದೈವದ ನಡೆ ಮಾಧ್ಯಮದ ಮುಖೇನ ತೂಪುನಂಚಿತ್ತನ ಮಾತ ವೀಕ್ಷಕ ಬಂಧುಳೆಗಳ ಪ್ರಾಪ್ತಿ ಆವಡ ಪಣದ ಪಂಡೊಂದು ಈ ಕ್ಷೇತ್ರದ ಧರ್ಮ ದೈವಲ್ಡ ನಮ್ಮ ಕುಡೋರ ತರತಗ್ಗಾದ ಬೆರಿಬಗ್ಗಾದ ನಟ್ಟಗ ಇನಿತ ಈ ಪೊರ್ಲ ಕಂಟದ ದೈವ ನಡೆ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ